ಎಸ್ ನರಹರಿ ಪರ್ವತದ ಮಿತ್ತು ಭತ್ತ ಮೂಲು 7 ಕೆರೆ ಉಂಟು, 7 ತೀರ್ಥ. ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ ಇದು ಸತ್ಯ. 7 ತೀರ್ಥ ಮೇ ಬಿ ಮೂಜೆ ತೀರ್ಥ. ನನ್ನ ಮೂಜಿ ಪುದರ್ ಬಂದಿದ್ದೆ ಅವಳು ಪದ್ಮ ತೀರ್ಥ ಅನವಳು ದರ್ದು ಮೂಜಿಗ ಬಟ್ ಗೊತ್ತಿಚ್ಚಿ ಊರೆನ್ನ ಎದುರು ಫಸ್ಟ್ ಉತ್ತರದಾದ್ರೂ ಚಕ್ರಾದ್ರಿ ತೀರ್ಥಂದು ಅಲ್ಲೇ ಬಂದು ಒಂಚೂರು ಕಜಾವು ಬಿಡ್ತಾನತೆ ಹೆಡ್ಡನ್ನು ಸೂರ್ಯ ವರ್ಕರ ಆಮೇಲೆ ಓಕೆ. ಒಂದು ಶಂಖತೀರ್ಥ ಸೇಮ್ ಅವೇ ಶಂಖದ ಲೆಕ್ಕ ಸ್ಟೈಲ್ ಟೈಪ್ ಶಂಖತೀರ್ಥ ಅಂದರೆ ಬಂದಿಪ್ಪೋಡು. ವಾ ಮಿತ್ರ ಹಡತ್ತು ಮಾತ್ರ ಸಾಕಂಡು ಸೂಪರ್ ಒಂದು ಪ್ಲೇಸ್. ಇಲ್ಲಿ ಅಂತಿದೆ ಅದು ಬಾವಿ ಅಲ್ಲ. ಎಂತಾಯ್ತು? ನೀರಿಪ್ಪುಂಡು ಮೇ ಬಿ ಹರಗಳೆಲ್ಲ ನೀರಿಪ್ಪುಂಡು. ಸೂಪರ್. ಕಾರಿಂಜ ದೇವಸ್ಥಾನ ಲೆಕ್ಕ ಸೂಪರ್ ಉಂಟು. ಈತಲೆ ಸಕ್ಕತ್ತುಂಡು. ನೇತ್ರಾವತಿ ಸುದ್ದೆ ತೋಜನ್ ವಾ. ಮಹಾಭಾರತ ಯುದ್ಧದ ಬೊಕ್ಕ ಶ್ರೀಕೃಷ್ಣ ಪರಮಾತ್ಮೆ ಪಾಪ ವಿಮೋಚನೆಗೋಸ್ಕರ ಪಾಂಡವರನ ಜೊತೆ ಸೇರಿದು ಇಡೀ ಭಾರತನ ತಿರುಗುವರಿಗೆ. ಸೊ ಅಪ್ಪಗ ಪೋಯ್ನಲ್ಪ ಒಂಜಿ ದೇವಸ್ಥಾನ ಕಟ್ಟದು ಪೂಜೆ ಮಂತೊಂದು ಪೊಪ್ಪುನ ಹಿಡಿದ ಹತ್ರ ಮೂಲ ಬತ್ತದು ಒಂಜಿ ದಿನ ಒಂದು ದಿಪ್ಪೇರು ಸ್ಟೇ ಆದಿಪ್ಪೇರು. ಅಪ್ಪಗ ಈ 4 ತೀರ್ಥನು ಮಂತದು ಐಟು ಪಾಂಡವರು ಮೀದು ಶಿವನ ಪ್ರತಿಷ್ಠಾಪನೆ ಮಂತದು ಪೂಜೆ ಮನ್ಪೇರು. ಈ ನರಹರಿ ಪರ್ವತ ಅಂದು ಪುದರ್ದ 50 ಪಂಡ ನರ ಬೊಕ್ಕ ಹರಿ. ನರ ಪಂಡ ಪಾಂಡವೇರಿ ಮಾನವೇರಿ ಅಂಜನಿ ಹರಿ ಕೃಷ್ಣ ಪರಮಾತ್ಮ ಆದಿಪ್ಪುನ ಹಿಡಿದ ಹತ್ರ ನರಹರಿ ಪರ್ವತ ಅಂದು ಪುದರ್ದೈತೇರು. ಓಕೆ. ಅವು ಪ್ರತಿಷ್ಠಾಪನೆ ಪಾಂಡ ಆಯ್ತ ಮನದಾನಿ ಭೀಮನ ಅಮಾವಾಸ್ಯೆ ಬರ್ಕೊಂಡು. ಸೊ ಭೀಮನ ಅಮಾವಾಸ್ಯೆ ಬಂಡ ಗೊತ್ತುಂಡತೆ ಎಳ್ಳ ಅಮಾವಾಸ್ಯೆಗೆ ಭೀಮನ ಅಮಾವಾಸ್ಯೆ ಅಂತಾರೆ. ಮೂಲ ಎಳ್ಳ ಅಮಾವಾಸ್ಯೆ ಅಂತ ಬಂದ್ಬಿಡ್ತೀರಿ, ಭೀಮನ ಅಮಾವಾಸ್ಯೆ ಅಂತ ಅಂತಾರೆ. ಓಕೆ. ಹಾಂ ಆತು ಪೂರ ಸ್ಟೋರಿ. ಓಕೆ. ನಾನೊಂದು ವಿಚಾರ ಪಂಡ ನಾನು ಪ್ರತಿ ಸಲ ಪಣದಿಪ್ಪೆ ಹೆಚ್ಚಿನ ವೀಡಿಯೋ ಪಣದಿಪ್ಪೆ ನಿಕ್ಲ ಇಂಚಿತ್ನ ಒಂಜಿ ಎಡ್ಡೆ ಪ್ಲೇಸರ್ ಪೋಪರ್ ಖುಷಿ ಆಪುಂಡು, ಭಕ್ತಿ ಇಪ್ಪುಂಡು, ಉರಳಿಪ್ಪುಂಡು ತುಲೆ ಈ ಪ್ಲೇಸ್ ಒಂಜಿ ತುಲೆ ಪ್ರತಿ ಸಲ ಬಂದ್ಪೆ ಪೋಯಿನ ಅಲ್ಪ ಕಜಾದ ಕೊಡ್ಚಿ ಡಸ್ಟ್ಬಿನ್ ಅಂತೂ ಒಲ್ಪಂಡ್ಲದ್ದು ಇದು ಇಪ್ಪೇರೆ ಇಚ್ಚಿನ ಶಾಪ್ ಮತ್ತೆ ಇಪ್ಪುಂಡು ಅಕ್ಲಾಂಟಲ್ಲಿ ಡಸ್ಟ್ಬಿನ್ ಇಪ್ಪುಂಡು ಐಟ ಪಾಡ್ಲೆ ಇತ್ತನಲ್ಪ ಗಲೀಜ್ ಬಂದು ಕೊಡ್ಚಿ ತಿಂದದು ಬಿಸ್ಕೆಟ್ ತಿಂದದ್ದು ಐತ ರ್ಯಾಪರ್ ಪಾಡ್ನ. ಸೊ ಅವೇನು ಪೂರ ಮನ್ ಪೊಡ್ಚಿ ಆಯ್ನಾತ್ ಕಂಟ್ರೋಲ್ ಮಲ್ಪಲೆ ಪ್ರತಿ ಊರಿಲ್ಲ ಈ ಒಂಜಿ ವಿಷಯನ ಮನಸ್ಸಿಡ್ದು ಇವೊಂದು ಕ್ಲೀನ್ ಮಂತನ ನಂಡ ಕಜಾವು ಆತೊಂಜಿ ಆಪನ ಸಾಧ್ಯತೆ ಇಜ್ಜಿ ತುಲೆ ಮೂರು ಪಾಡ್ದೆ
ಕಸದ ಬುಟ್ಟಿದ್ದು ದಾಯಿಗೆ ಅಲ್ಪ ಅಲ್ಪ ದಕ್ಕೋಣ ಅಂದತೆ ಕೀಪ್ ಕ್ಲೀನ್. ಓಕೆ, ಥ್ಯಾಂಕ್ ಯು. ಬಾಯ್ ಬಾಯ್. ಬೇದಾಡ್ಗನ ಬಾಯ್.